Hi guys, welcome back to my YouTube channel. ನಾನು ಬೇಲೆಗೆ ಬಿದ್ದಾರ್ದೆ ಒಂಜಿ ಚೆಗ್ಗಿರ್ತು ಗುಲಾಬಿದ ಮೇತೆ ಇಲ್ಲಿ ಮಾತ ಮಲ್ಲ ಪೂರ ಒಂಜಿ ಹಾಕೊಂಡು ಅಂಕಲ್ನ ಗಾರ್ಡನ್ ಪೂರ ಇಲ್ಲಿ ಬಲ್ದು ಕೇಪುಡವು ದಾಳಿಂಬೆ ಪೂ ನೆಟ್ಟೆ ವ್ಲಾಗ್ಸ್ ಮಲ್ಪಿರನ ಆಪುಜಿ ದಾಯವಂಡ ಅವೇ ಬೆಲೆಗೆ ಪೋಪುನಿ ಬರ್ಪುನಿ ಹಾತಿ ಅವೇನೇ ಏತ್ ವ್ಲಾಗ್ ಮಲ್ಪು ಇಕ್ಲಿಕ್ಲಿ ಬೋರ್ ಅದೇ ಹೆಂಗೆ ವ್ಲಾಗ್ ಮಲ್ಪೆರ ಕಂಟೆಂಟ್ ಇಜ್ಜಿ ಬೆಲೆಗೆ ಪೋಪುನಿ ಇರ್ದಾಗ ದಾದೆ ಗೊತ್ತುಂಡೆ ಗಾಳಿಜಿ ನಾನು ಬೈಯಾಗಿ ವ್ಲಾಗ್ ಮಲ್ಪದೆ ಬೇರೆದಲ್ತು ಬರ್ತದೆ ವ್ಲಾಗ್ ಮಲ್ಪೆ ನೆಟ್ಟು ಪೂರ ವ್ಲಾಗ್ ಮಲ್ತದ ಆತನ ತುಯ್ನವೆ ಪ್ಲೇಸ್ ಇತ್ತೆ ನಾನು ಇಲ್ಲಡಿ ಎತ್ತೊಂದತ್ತೆ ಗಂಟೆ ಹಾಜರೆ ಇನ್ನು ಶಾರ್ಟ್ ವ್ಲಾಗ್ ಮಲ್ಪದ ಮಿಂಟ ಇಲ್ಲಡಿ ಬಿನ್ನೇರಲ್ಲೇ ರಂಜ ಬಲೆ ಬಲೆ ಬಲೆಂದು ನಾಯಿಗೆ ಭಾರಿ ಖುಷಿ ಆಯ್ತು ಬರ್ತನೆ ನಾಳೆ ಕಂತೀಜ ಬಿನ್ನೇರುಲ್ಲೆ ರಂಜ ವೀಡಿಯೋ ಮಲ್ಪೆರ ಅಮ್ಮಂಜಿ ಮಾತಾಡಿ ಎಟ್ಲಲ್ಲಿ ಮೂರನೇ ಮಲ್ತನ ಬೀಚಿಗೆ ಹೋಯ್ನ ಪಾಡು ಇನ್ನು ವೀಡಿಯೋ ಮಲ್ಪೆರ ಜನ ಉಂಡಿಲ್ಲ ಎನ್ನಡೆ ಇರ್ಬೇಕು ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಾರಿ ಇನ್ನೇ ವ್ಲಾಗ್ ಮಲ್ತೀಜಿ.